Hey guys, welcome back to my channel. Ini kudunji posat Meesho haul video maltundalla after a long time panda mast samaya and Meesho haul video padanda. Ini panda malpuga nandu pura dress ya nitte purchase maltinata sumar time on yan purchase malde but kelav dress yan recent ad purchase maldene one by one niklek to jaga I think pura tala link tikkandu vejeta pura link tikkan pura description yan paarduppa boka price pura mulpa on screen baronduppu panda o dress to java address the price mulpa baronduppu niklega ಅಂಚನೆ ಇತೆ ಈ ಡ್ರೆಸ್ ಇತೆ ಈ ವಿಡಿಯೋ ಸ್ಟಾರ್ಟ್ ಮನ್ಪುಗ ನಮ್ಮ ಮುಲ್ಪ ಒಂಜೇ ಕ್ಯಾಟಗರಿದ ಮಿತಿಯನ್ ಫೋಕಸ್ ಮಲ್ದಿಜ್ ಓಕೆ ಲೈಕ್ ಮುಲು ಟ್ರೌಸರ್ ಸೆಟ್ ಉಂಡು ಟಾಪ್ ಬೊಕ ಪ್ಯಾಂಟ್ ಉಂಡು ಬೊಕ ಸ್ಕರ್ಟ್ ಟಾಪ್ ಅಂಚ್ ಉಂಡು ಒಂಜಿ ಖಾಲಿ ಟಾಪ್ ಉಂಡು ಎವ್ರಿಥಿಂಗ್ ಲೈಕ್ ಮಿಕ್ಸ್ ಅಂಡ್ ಮ್ಯಾಚ್ ಉಂಡು ಐ ಹೋಪ್ ನಿಕ್ಲಿಗೆ ವಿಡಿಯೋ ಸ್ಟವ್ ವಿಡಿಯೋ ಮಿನಿ ಸ್ಟಾಂಡ್ ಆಗೋದು ವಿಡಿಯೋಗೂ ಲೈಕ್ ಮನ್ಪುಲೆ ಬೊಕ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿಜ ನಾ ಏನಾದ್ರು ಬೇಗ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸೊ ಇತ್ತೆ ವಿಡಿಯೋ ಸ್ಟಾರ್ಟ್ ಮನ್ಪುಗ ಸೊ ಫಸ್ಟ್ ಗೆ ನಿಕ್ಲಿಗೆ ಟ್ರೌಸರ್ ಸೆಟ್ ತೋಜಾವೆ ಟ್ರೌಸರ್ ಸೆಟ್ ಫಸ್ಟ್ ಐ ಹ್ಯಾವ್ ದಿಸ್ ಪಿಂಕ್ ಕಲರ್ ತಿರ್ತುಡುಂಡು ರ್ಯಾಂಡಮ್ ತೋಜಾವನಿ ದಾಲ ಅಂದೇಜಿ ಫಸ್ಟ್ ಐ ಹ್ಯಾವ್ ದಿಸ್ ಟಾಪ್ ಪೂರ ಅಡಿ ಮೇಲುಂಡು ವೈಟ್ ಒಂದು ಬೇಬಿ ಪಿಂಕ ಸೊ ಬೇಬಿ ಪಿಂಕ್ ಅಂತ ಗೊತ್ತಿದ್ದೆ ನೆತ್ತ ಮುಲ್ಪ ಯು ಕ್ಯಾನ್ ಸಿ ದಿಸ್ ಫ್ಲೋರಲ್ ಡಿಸೈನ್ ಲಕ್ಕೊಂಡು ಇಟ್ಸ್ ನಾಟ್ ಪ್ರಿಂಟ್ ಹತ್ತುಂಡು ಒಂಥರ ಡಿಸೈನ್ ಓಕೆ ಅಂಚೆನೆತ ಕೈತಲ ಮುಲ್ಪ ನಿಕ್ಲೆಗ್ ತೋಜುಂಡತೆ ಇಂಚ ಒಂಥರ ಸೇಮ್ ಡಿಸೈನ್ ಮೂಲ್ದ ಅದನ್ನು ಮೂಲ ಬೇಪುನಿ ಈ ಕೈ ನಿಕ್ಲೆಗ್ ಏತ ಮುಟ್ಟ ಬರ್ಪುಂಡು ಪಂಡ ಇಡೆ ಮುಟ್ಟ ಬರ್ಪುಂಡು ಎಲ್ಬೋ ಇಡೆ ಮುಟ್ಟ ಬರ್ಪುಂಡು ಆರಾಮ್ಸೆ ಬರ್ಪುಂಡು ಓಕೆ ಯಾನು ಮೀಡಿಯಂ ಸೈಜ್ ಆರ್ಡರ್ ಮಲ್ದಿನಿ ಮೀಡಿಯಂ ಸೈಜ್ ಆರ್ಡರ್ ಮಲ್ತಿನಲ್ಲ ಸೈಜ್ ಪೂರ ಕರೆಕ್ಟ್ ಉಂಡು ಓಕೆ ಬೊಕ ಲೆಂತ್ ಲಂಚೆನೆ ನಿಕ್ಲೆಗ್ ನೀರ್ದು ಚೂರು ತಿರ್ತು ಬರ್ಪುಂಡು ಲೆಂತ್ ಬೊಕ ತಿರ್ತುಡು ಯು ಹ್ಯಾವ್ ದಿಸ್ ಇಂಚ ಇದು ದಾದ ಪನ್ಪುನಿಕ್ ಗೊಂಡೆ ಒಂದು ಗೊಂಡೆ ಪನ್ಪೆರತ ಮುಲ್ಪಂಚ ಗೊಂಡೆ ಉಂಡು ಒಂದು ಟಾಪ್ ಪ್ಯಾಂಟ್ ಲ ಸೇಮ್ ಕಲರ್ ಇಂಚ ಸೇಮ್ ಡಿಸೈನ್ ಬೊಕ ಇಲಾಸ್ಟಿಕ್ ಪ್ಯಾಂಟ್ ಟ್ರೌಸರ್ ಪ್ಯಾಂಟ್ ಲಕತ್ ಇಲಾಸ್ಟಿಕ್ ಪ್ಯಾಂಟ್ ಸೇಮ್ ಮೆಟೀರಿಯಲ್ ಕಾಟನ್ ಮೆಟೀರಿಯಲ್ ಸೇಮ್ ಮೆಟೀರಿಯಲ್ ಅಂಡ್ ಸೇಮ್ ಕಲರ್ ಬಟ್ ಮುಲ್ಪಂಚ ಡಾರ್ಕ್ ಪಿಂಕ್ ಒಂಜಿ ಸ್ಟ್ರೈಪ್ ಲಕ ಕೊಡ್ತೀರಿ ಬಟ್ ಒಂದು ದುಪ್ಪಟ್ಟದ ಎಂಡ್ಲ ನಮಕ್ ಇಂಚ ತಿಕ್ಕೊಂಡು ಲೈಕ್ ಗೊಂಡೆ ಆಲ್ರೆಡಿ ಪಂಡೆ ಗೊಂಡೆನ ಅತ್ತ ನಂಗೆ ಗೊತ್ತಿಜಿ ಗೊಂಡೆ ನೆಕ್ ಬೇತದ ಪುದರಿತ್ತಂದ ಎಂಗ್ ಕಮೆಂಟ್ ಸೆಕ್ಷನ್ ಪನ್ಲೆ ಓಕೆ ಅಂಚ ಒಂದು ಉಂಡು ಇಂಚ ಬೊಕಂದು ಡಬಲ್ ಕಲರ್ ದುಪ್ಪಟ್ಟ ಲೈಟ್ ಪಿಂಕ್ ಬೋಕ ಡಾರ್ಕ್ ಪಿಂಕ್ ಕಾಂಬಿನೇಷನ್ ದುಪ್ಪಟ್ಟ ದಿಸ್ ಇಸ್ ನಾಟ್ ಕಾಟನ್ ಓಕೆ ಇಂದು ಎಂಚ ಪಂಡ ನಾರ್ಮಲ್ ಶಾಲ್ ತಿಕ್ನದು ನಮಕ್ ಸೇಮ್ ಮೆಟೀರಿಯಲ್ ಉಂಡು ದಿಸ್ ಇಸ್ ದ ಶಾಲ್ ಓಕೆ ದಿಸ್ ಇಸ್ ದ ಶಾಲ್ ನೆಕ್ಸ್ಟ್ ಒಂದು ಒಂಜಿ ಸೆಟ್ ಅಂಡ ನೆತ್ತ ಪ್ರೈಸ್ ಏತ್ ಪಂಡ ಮುನ್ಪೆನ್ ಸ್ಕ್ರೀನ್ ಪಡೆಯುತ್ತಲೆ ದಿಸ್ ಇಸ್ ದ ಪ್ರೈಸ್ ನೆಕ್ಸ್ಟ್ ಡ್ರೆಸ್ ಯಾನು ಪರ್ಚೇಸ್ ಮಲ್ದಿನ್ ಪಂಡ ಲೈಟ್ ಬ್ಲೂ ಪಿಸ್ತಾ ಒಂಥರ ಮಿಕ್ಸ್ ಕಲರ್ ಅದ ಇಂಚ ಟಾಪ್ ಒಂದು ಮುಲ್ಪತ್ತಲೆ ರೆಡ್ ಕಲರ್ ಅಂದು ರೆಡ್ ಪಿಂಕ್ ರೆಡ್ ಕಲರ್ ಇಂಚ ಡಾಟ್ ಪೂತಲಕೊಂಡು ಬೊಕ್ಕ ಮುಲ್ಪ ಕೆಲವು ಮಿರರ್ ಟೈಪ್ ಉಂಡು ಅಂಡ್ ಲಂಚಿನ ಸೇಮ್ ಇನ್ನಿಕ್ಲೆಗ್ ಈತ ಮುಟ್ಟ ಬರ್ಪುಂಡು ಬೊಕ್ಕ ಮುಲ್ಪ ಕೈತ ಮುಲ್ಪ ದಲ ಬೇತ ಡಿಸೈನ್ ಇಜ್ ಎಕ್ಸ್ಟ್ರಾ ಒಂದು ಉಂಡತ ಇಂಚ ಪನ್ಪೇರ್ ನೆಕ್ ಲೇಸ್ ಅದನ್ನ ಪನ್ಪೇರತ ಆ ಟೈಪ್ ಕಾಟನ್ ಮೆಟೀರಿಯಲ್ ಬಟ್ ಐ ಥಿಂಕ್ ಒಂದು ಒಂಜಿ ಸತಿ ವಾಶ್ ಮಂತ್ ಅನ್ನಗನೆ ನೆತ್ತ ಇಂಚ ಪ್ರಿಂಟ್ ಚೂರ್ ಫೇಡ್ ಆವೊಂದು ಆಯ್ಕೆ ಪಂಡ ಒಂಥರ ಸ್ಟಿಕ್ಕರ್ ಟೈಪ್ ಫೀಲ್ ಆಪುಂಡು ಮೆಟೀರಿಯಲ್ ಕಾಟನ್ ಬಟ್ ನೆತ್ತ ಪ್ರಿಂಟ್ ದ ಬಗ್ಗೆ ಪಾತ್ರ ಒಂದು ಲ್ಯಾನ್ ಓವರ್ ಆಲ್ ಇಟ್ಸ್ ಗುಡ್ ನೆತ್ತ ಸ್ಕರ್ಟ್ ಏನ್ ನಿಕ್ಲೆಕ್ ತೋಜದ ನೆತ್ತ ಸ್ಕರ್ಟ್ ಒಂದು ಇಲಾಸ್ಟಿಕ್ ಸ್ಕರ್ಟ್ ಸೇಮ್ ಕಲರ್ ಅಂಡ್ ಚೂರ್ ಪ್ರಿಂಟ್ ಡಿಫ್ರೆಂಟ್ ಉಂಡು ಮುಲ್ಪ ಇಂಚ ಲೈನ್ ತರ ಪ್ರಿಂಟ್ ಬೊಕ ಇಂಚ ಪಂಡ ಕರೆಕ್ಟ್ ಸ್ಕರ್ಟ್ ಬಟ್ ತಿರ್ತಡ್ ನಿಕ್ಲೆಕ್ ಒಂಥರ ಇಂಚ ಒಂಥರ ಫ್ರಿಲ್ ಆತ್ ಒಂಥರ ಅಂಚ ಐ ಹೋಪ್ ನಿಕ್ಲಿಗೆ ಅಂಡರ್ಸ್ಟ್ಯಾಂಡ್ ನಿಕ್ಲಿಗೆ ಅರ್ಥ ಅದು ಉಪ್ಪು ಅಂಚ ತುಲೆ ಇಂಚ ಒಂಥರ ಓಪನ್ ಟೈಪ್ ಅಂಡ್ ತಿರ್ತ್ ನಿಕ್ಲೆಗ್ ಸೇಮ್ ಡ್ರೆಸ್ ಹಿಡಿತನದ ದುಪ್ಪಟ್ಟಡ ಅಂಚೆನೆ ದುಪ್ಪಟ್ಟಡತ್ತು ಸಾರಿ ಡ್ರೆಸ್ ದ ಕೈಟ್ ಇತ್ತನತ್ತ ಇಂದು ಅಂಚೆನೆ ಸೇಮ್ ಇಂಚ ಲೇಸ್ ಟೈಪ್ ಉಂಡು ಸೇಮ್ ಮೆಟೀರಿಯಲ್ ಕಾಟನ್ ಮೆಟೀರಿಯಲ್ ಎವ್ರಿಥಿಂಗ್ ಈ ಸೇಮ್ ಕಲರ್ ಪೂರ ಸೇಮ್ ಬೊಕ್ಕ ನಿಂತ ದುಪ್ಪಟ್ಟ ತೋಜಾವೆ ನಿಕ್ಲೆಗ್ ಒಂದು ಡಬಲ್ ಕಲರ್ ವೈಟ್ ಬೊಕ್ಕ ಲೈಟ್ ಬ್ಲೂ ಕಲರ್ ದ ಕಾಂಬಿನೇಷನ್ ಉಂಡು ಸೇಮ್ ಥಿಂಗ್ ದುಪ್ಪಟ್ಟ ಬೊಕ್ಕ ಮುಲ್ ಲೇಸ್ ಹಿಂಗೆ ಲೇಸ್ ಪನ್ಪೇರದ ಅದನ್ನು ಗೊತ್ತಿಜ್ಜು ಓಕೆ ಲೇಸ್ ಪನ್ಪುನ ಹತ್ತನಾಡ ಐ ಆಮ್ ವೆರಿ ಸಾರಿ ನಿಕ್ ದಾದ ಪನ್ಪೇರ ಕಮೆಂಟ್ಸ್ ಮಂತ್ ಪನ್ಲೆ ಬಟ್ ಎನ್ನ ಪ್ರಕಾರ ಒಂದು ಲೇಸ್ ಇತ್ತೆ ಪನ್ಪೇರತ್ತ ಲೇಸ್ ದೀಪೇರೆಂದು ಅಂಚ ಸಿಲ್ವರ್ ಕಲರ್ದ ಉಂಡು ಓವರ್ ಆಲ್ ಇಟ್ಸ್ ಗುಡ್ ಐ ಥಿಂಕ್ ನೆಕ್ಕೆನ್ ಅರೌಂಡ್ 600 ಸಮಥಿಂಗ್ ಕೊಡ್ತೆ ಇಟ್ಸ್ ಗುಡ್ ಓಕೆ ನೆಕ್ಸ್ಟ್ ಟಾಪ್
ಒಂದು ಬ್ಲೂ ಕಲರ್ ಒಂದು ರಾಯಲ್ ಬ್ಲೂ ಕಲರ್ ಪನ್ಪೇರ ನೆಕ್ ಅವು ಕಲರ್ ರಾಯಲ್ ಕಲರ್ ಅಂದ್ ಓಕೆ ಅವು ಕಲರ್ದ ಕಾಟನ್ ಮೆಟೀರಿಯಲ್ ಪೂರ ಆಲ್ಮೋಸ್ಟ್ ನೀನು ಆರ್ಡರ್ ಮಲ್ದಿನ ಪೂರ ಕಾಟನ್ ಮೆಟೀರಿಯಲ್ದ ನಾನು ಆರ್ಡರ್ ಮಲ್ದಿನಿ ಬಿಕಾಸ್ ಕಂಫರ್ಟೇಬಲ್ ಆದುಪ್ಪುಂಡು ಒಂದು ದುಪ್ಪಟ್ಟ ಆರ್ಡರ್ ಮಾಡಿ ಸಾರಿ ದುಪ್ಪಟ್ಟದ ಪತ್ತೊಂದು ನಿಂಕ್ ದುಪ್ಪಟ್ಟತ್ತು ಒಂದು ಇಂಚ ಒಂದುಂಡು ಮುಲ್ಪ ನಿಕ್ಲೆಗೆ ಎಂಚ ಗೊತ್ತಂಡ ಒಂಥರ ಇಂಚ ಲೈಕ್ ಟಿಕ್ಲಿ ಪನ್ಪೆರತ್ತ ಅಂಚುಂಡು ಮುಲ್ಪ ಆ್ಯಂಡ್ ಸೇಮ್ ಥಿಂಗ್ ನಿಕ್ಲೆಗೆ ಮುಲ್ಪ ಕೈ ತಲ್ಪಲುಂಡು ಒಂದು ಲಂಚೆ ನಿಕ್ಲೆಗೆ ಎಲ್ಬೋ ಮುಟ್ಟ ಬರ್ಪುಂಡು ಆರಾಮ್ಸೆ ದಾಲ ಉದ್ದದಾಲ ಬರ್ಪೋಜಿ ಬಟ್ ಎಂಕೊಂದು ಮೀಡಿಯಂ ಸೈಜ್ ಬಟ್ ಚೂ ಟೈಟ್ ಆಪುಂಡು ಎಂಕ್ ಬಟ್ ಐ ಥಿಂಕ್ ಅವು ಬೊಕ್ಕ ಚೂರು ಫಿಟ್ಟಿಂಗ್ ಮಲ್ಪವಲ್ಲಿ ಆ್ಯಂಡ್ ಫ್ರಂಟಡ್ ನಮ್ಗೆ ಇಂಚೊಂದು ಕಟ್ಟುನ ತಿಕ್ಕೊಂಡು ಒಂದಕ್ಕೆ ಕಟ್ಟುನ ಅಂದೆ ಪನ್ಪೇರ ಅಂದತ ಇಂಚ ಕಟ್ಟುನ ತಿಕ್ಕೊಂಡು ಇಂಚ ಕಟ್ಟುನ ಒಂದು ಕಟ್ಟು ಸ್ಟೈಲ್ ಇಂಚ ಬೊಕ್ಕ ಮುಲ್ಪ ತಿರ್ತದ್ಲಾಲ ಡಿಸೈನ್ ಐಜಿ ವೆರಿ ಪ್ಲೇನ್ ಟಾಪ್ ನೆತ್ತ ಪ್ಯಾಂಟ್ ಉಂಡತೆ ಎಂದು ಕಾಟನ್ ಅತ್ತ ನೆತ್ತ ಪ್ಯಾಂಟ್ ಒಂದು ಒಂಥರ ಎಂಚ ಪಂಡ ಸೀತ್ರು ಮೆಟೀರಿಯಲ್ ಉಂಡತ ಅಂಚ ಪಂಡ ಫುಲ್ ತುಲ ಇದಾದ ಪೂರ ಪಾಡ ಪೂರ ತೋಜು ಈ ಪ್ಯಾಂಟ್ ಅಂಚ ನೆತ್ತ ಮಿತ್ತು ಕಾಲು ಇಂಚ ಒಂಜಿ ಡಿಸೈನ್ ಉಂಡು ಬಟ್ ತಿರ್ತಡ್ ನಮಕ್ ಇಂಚ ಪ್ರಿಂಟ್ ಉಂಡು ಆಕ್ಚುಲಿ ಒಂದು ಗುಡ್ ಪಂಡ ಯಾನ್ ಈ ಡ್ರೆಸ್ ಒಂಜಿ 2 ಸತಿ ಅದನ್ನ ಪಾಡ್ದುಪ್ಪೆ ಬಟ್ ಈ ಪ್ಯಾಂಟ್ ನಾನು ಬೇತೆ ಡ್ರೆಸ್ ತೊಟ್ಟಿಗೆ ಈ ಪ್ಯಾಂಟನ್ನ ಪೇರ್ ಮಲ್ದಿತ್ತು ಯಾಕೆ ಪಂಡ ಒಂದು ಪೂರ ಡ್ರೆಸ್ ತೊಟ್ಟಿಗೆಲ್ಲ ಸೂಟ್ ಆಪುಂಡು ಅಂಚ ಪೂರ ಡ್ರೆಸ್ ತೊಟ್ಟಿಗೆ ಇರತ್ತೆ ಚೂರು ಇಂಚಿ ಈ ಸಿಮಿಲರ್ ಟಾಪ್ಸ್ ತೊಟ್ಟಿಗೆ ಒಂದು ಸೆಟ್ ಆಪುಂಡು ಪಂಡದೆ ಒಂದು ಸುಮಾರು ಸತಿ ಪಾಡ್ದೆ ಪ್ಯಾಂಟ್ ಆಕ್ಚುಲಿ ದಿಸ್ ಈಸ್ ಗುಡ್ ಒಂದು ಅರೌಂಡ್ 400 ಕೊಡ್ತಾನೆ ಐತ ಪ್ರೈಸ್ ಐತ ಪಂಡ ಐತ ಪ್ರೈಸ್ ನೆಕ್ಸ್ಟ್ 3 ಟಾಪ್ಸ್ ಅಂಡತ ನೆಕ್ಸ್ಟ್ ನನ್ನ ರಡ್ಡು ಉಂಡು ರಡ್ಡ ತೇತಾಂಡ 3 ಆಂಡ 1 2 3 ಆಂಡ್ 4 5 6 ಉಂಡು ದಿಸ್ ಈಸ್ ಆರ್ 4th ಟಾಪ್ ವೆರಿ ಬೇಸಿಕ್ ಟಾಪ್ ನಾನು ಅಮ್ಮಗೆ ಬೋಡೋದು ಆರ್ಡರ್ ಮಾಡಿದ್ದೀನಿ ಓಕೆ ವೆರಿ ಬೇಸಿಕ್ ಜಸ್ಟ್ ಅಂದ್ರೆ ಈತೆ ಮುಲ್ಪ ಫ್ರಂಟ್ ಒಂಜಿ ಇಂಚ ಬಟನ್ ಉಂಡು ಬೊಕ್ಕ ಅತ್ತೆ ಎಂಕ್ ಮುಲ್ಪ ಒಂಜಿ ಮೂಜಿ ಬಟನ್ ಇತ್ತು ಶೋಕ್ ತೋಜುಂದು ಆಪುಂಡು ಬಟ್ ಒಂದು ನಿಕ್ಲೆಗೆ ಈತ ಮುಟ್ಟ ಬರ್ಪುಜಿ ಒಂಥರ ಈತೆ ಬರ್ಪುನಿ ಇಂಚ ಎಂಕೊಂದು ಅತಿ ಇಷ್ಟ ಆಯ್ಜಿ ಆ್ಯಂಡ್ ಕಾಟನ್ ಮೆಟೀರಿಯಲ್ ಓಕೆ ಪ್ಯಾಂಟ್ಲ ಸೇಮ್ ಮೆಟೀರಿಯಲ್ ಕಾಟನ್ ಮೆಟೀರಿಯಲ್ ಇಲಾಸ್ಟಿಕ್ ಪ್ಯಾಂಟ್ ಒಂದು ಪ್ಲಾಜೋ ಪ್ಯಾಂಟ್ ಲಕ್ ಓಕೆ ಒನ್ ಟೈಪ್ ಪ್ಲಾಜೋ ಯು ಕ್ಯಾನ್ ಸಿ ಬಟ್ ಒಂದು ಪ್ಲಾಜೋರ್ದು ಜಾಸ್ತಿ ಮೂಲ ಇಂಚ ಟೈಟ್ ಒಂಥರ ಇಂಗೊಂದು ಸ್ಟ್ರೈಟ್ ಪ್ಯಾಂಟ್ ಲಕ ಬಟ್ ಪ್ಲಾಜಾ ಲಕ್ಕ ಇದ್ದೀನಿ ಒಂಥರ ಸ್ಟ್ರೈಟ್ ಪ್ಯಾಂಟ್ ಲಕೊಂಡು ಎಡ್ಡನ್ ಬಟ್ ನೆಕ್ ದುಪ್ಪಟ್ಟ ಇಜ್ಜಿ ಓಕೆ ಶಾಲ್ ಇಜ್ಜಿ ನೆಕ್ಕೊಂದು ಆಯ್ತು ಪ್ಯಾಂಟ್ ಬೊಕ್ಕ ಒಂದು ಡೂ ಸೆಟ್ ಎಡ್ಡುಂಡು ಆಕ್ಚುಲಿ ನಮ್ಮ ಒಂದ್ಸತಿ ಒಂಜಿ ಮುಜಿನ ಸತಿ ಪಾರ್ದೇರ ಅಂದೆ ನಿತ್ಯ ತೋಜ ಒಂದಿಲ್ಲ ನಿಕ್ಲೆಗೆ ನೆತ್ತ ಲಿಂಕ್ ತಿಕ್ಕು ಡೌಟ್ ಅದು ಒಂದು ಸುಮಾರು ಟೈಮ್ ದುಂಬಿ ಅನ್ ಪರ್ಚೇಸ್ ಮಾಡಿ ನೆತ್ತ ಲಿಂಕ್ ತಿಕ್ಕಂಡ ಪಾಡ್ವೆ ಇಜಿನಂಡ ನಿಕ್ಲೆಗೆ ಅನ್ನ ಪಾಡ್ದೆ ತೋಜವತ್ತ ಡ್ರೆಸ್ ಅಪ್ಪಗ ನಿಕ್ಕ ಸ್ಕ್ರೀನ್ ಶಾಟ್ ಇರ್ತದೆ ಮೀಶೋದ ಅಪ್ಲೋಡ್ ಮಾಡ್ತಾ ತಿಕ್ಕೊಂಡು ಅವು ಮೀಶೋದ ಒಂಜಿ ಪ್ಲಸ್ ಪಾಯಿಂಟ್ ನೆಕ್ಸ್ಟ್ ಒಂದು ವೆರಿ ಬೇಸಿಕ್ ಇಂಚ ಪನ್ಪ ನಮ್ಮ ಇದು ನಿಕ್ಲೆಗ್ ಕಾಲೇಜಿಗೆ ಪೋನಾಗ ಆತ ಕೆಲ್ಸಕ್ಕೆ ಪೋನಾಗ ಇಂಚ ವೆರಿ ನಾರ್ಮಲ್ ಒಕೇಶನ್ ಪೂರ ನೆನ್ ಪಾಡೋಲಿ ಜಸ್ಟ್ ಟಾಪ್ ಕಾಲಿ ನೆಕ್ ಪ್ಯಾಂಟ್ ಪೂರ ದಾಲೆ ಕಾಲಿ ಟಾಪ್ ನಾನು ಆಲ್ರೆಡಿ ಪಂಡಾಯ್ತ ಪೂರ ಕ್ಯಾಟಗರಿ ಉಂಡು ನೆಟ್ಟು ಬಟ್ ಹಿಂಗೆ ಲಾರ್ಜ್ ಸೈಜ್ ಬೈದಂಡು ನಿನ್ನೆ ಒಂಚೂರು ಫಿಟ್ಟಿಂಗ್ ಮಲ್ಪದೆ ದಯಟ್ ಮಾಡೋದು ಲಾರ್ಜ್ ಬರ್ತದೆ ಕೂಡ ರಿಟರ್ನ್ ಬತ್ತನ ಕೂಡ ಹಿಂಗೆ ಕಾಪೇರ ಆಪೋಜಿ ಕೂಡ ಕಾತನ ಕೂಡ ಮೀಶೋ ಹಾಲ್ ಲೇಟ್ ಆಪುಂಡು ಕೂಡ ಲೇಟ್ ಅಂಡ ಫಸ್ಟ್ ಕಂತಿನ ಡ್ರೆಸ್ ಪರತ್ತಾದ್ ಬೋಪುಂಡು ಐಕೆ ನಾನು ರಿಟರ್ನ್ ಮಲ್ತೆ ಅಡಿಗೆ ಫಿಟ್ಟಿಂಗ್ ಮಲ್ದೇನು ಒಂದು ವೆರಿ ಸೇಮ್ ಕಣದ ಬ್ಲೂ ಕಲರ್ದ ಡ್ರೆಸ್ ವೆರಿ ಸಿಂಪಲ್ ಟಾಪ್ ಬೊಕ್ಕ ಮುಲ್ಪ ನಿಕ್ಲೆಗೆ ಇರುತ್ತೆ ಇಲ್ಲಿ ಮಿರರ್ ಲಾಕೊಂಡು ಬಟ್ ಮೊನ್ನೆ ತೋಜಿ ಮಿರರ್ ಜಸ್ಟ್ ಸ್ಟೈಲ್ ಬೊಕ್ಕ ಒಂದು ಇಂಚ ಪ್ರಿಂಟ್ ಅಂತ ಪೂ ಉಂಡು ಆ್ಯಂಡ್ ಅದು ತಿರ್ತಡ್ ಒಂದು ಗ್ರೀನ್ ಕಲರ್ ತೋಜುನ ನಿಕ್ಲೆಗೆ ಒಂದು ಗ್ರೀನ್ ಕಲರ್ ಉಂಡು ಕಾಂಬಿನೇಷನ್ ಉಂಡು ಡಾರ್ಕ್ ಬ್ಲೂ ಆ್ಯಂಡ್ ಡಾರ್ಕ್ ಗ್ರೀನಿಗೆ ಸಾರಿ ಡಾರ್ಕ್ ಗ್ರೀನ್ ಕಲರ್ ಇಟ್ಸ್ ಗುಡ್ ಆ್ಯಕ್ಚುಲಿ ಶೋಕತ ಬಟ್ ನೆ ಕೊಂಜೆ ಪಂಡ ಲಾರ್ಜ್ ಸೈಜ್ ಉಂಡು ಅಂದಾತೆ ನೆತ್ತ ಲಿಂಕ್ ತಿಕ್ನೊಲ್ಲ ಡೌಟ್ ದಪಂಡು ಸುಮಾರು ದುಂಬುದೇ ಇದೆ ಬಟ್ ನಿಕ್ಲೆಗ್ ತೋಜವನೆ ಅಂದ್ರೆ ಇತ್ತೆ ತೋಜವನೆ ಅದ್ರ ನೆತ್ತ ಲಿಂಕ್ ತಿಕ್ಕುನ ಡೌಟ್ ಲಿಂಕ್ ತಿಕ್ಕಂಡ ಡಿಸ್ಕ್ರಿಪ್ಷನ್ ಪಾಡ್ವೆ ಈಜಿಂದ ಸ್ಕ್ರೀನ್ ಶಾಟ್ ಆ್ಯಂಡ್ ದಾಳು ಮೀಶೋ ಪಾಡ್ಲೆ ತಿಕ್ಕು ನಿಕ್ಲೆಗ್ ಆ್ಯಂಡ್ ದಿಸ್ ಈಸ್ ಆರ್ ಲಾಸ್ಟ್ ಟಾಪ್ ಒಂದು ಪಂಡ ಅಂಬ್ರೆಲ್ಲಾ ಟಾಪ್ ಅಂಬ್ರೆಲ್ಲಾ ಅನರ್ಕಲಿ ಐ ಡೋಂಟ್ ನೋ ನಿಕ್ದಾದ ಪನ್ಪೇರಿಂದ ಒಂದು ಏನು ಅಮ್ಮಗೆ ಬೋಡೋದು ಆರ್ಡರ್ ಮಾಡಿದೀನಿ ಅಮ್ಮಗೆ ಜಾತ್ರೆಗೆ ಬೋಡೋದು ಅನ್ನೋ ತರ್ಪಾಯಿನಿ ಬಟ್ ಅಮ್ಮ ಜಾತ್ರೆಗೆ ನೆನ್ಪು ಪಾಡ್ದೆ ರಿಜ್ಜರ್ ಅದಕ್ಕೆ ನೆನಪಿಜ್ಜಿ ಒಂದು ಟಾಪ್ ಮರೂನ್ ಕಲರ್ಡ್ ವೈಟ್ ಕಲರ್ ಫ್ಲವರ್ ಲಕೊಂಡು ಒಂದು ಸೇಮ್ ಈತ್ ಬರ್ಕೊಂಡು ಕೈ ಈತ್ ಬರ್ಕೊಂಡು ಎಲ್ಬೋ ಮುಟ್ಟ ಪನ್ಪೇರ ಐ ಡೋಂಟ್ ನೋ ದಾದ ಪನ್ಪೇರಿಂದ ಆತುಂಡು ಬೊಕ್ಕ ಕಾಲರ್ ಉಂಡು ಅವೆಂಕ್ ಇಷ್ಟ ಉಂಡು ಕಾಲರ್ ಉಂಡು ಬೊಕ್ಕ ಮುಲ್ಪ ಇಂಚಾರ ಪೂರ ಗೊತ್ತಂಜ
ಮಲ್ಪ ಈ ಟೈಪ್ ಅಂಚ ಪಟ್ಟಿ ಪಟ್ಟಿಲ ಕಂಡದ ಅಂಚೊಂಡು ಆ ಲೆಂತ್ ಒಂದು ನಮಕ್ ನೀ ಮೊಟ್ಟ ಆರಾಮ್ಸೆ ಬರ್ಕೊಂಡು నేను వైట్ ప్యాంట్ తోటిಗೆ ಪೂರ ಪೇರ್ ಮಂತಂಡ ಶೋಕ್ ತೋಜನು ಆ್ಯಂಡ್ ಕಾಟನ್ ಮೆಟೀರಿಯಲ್ ಪೂರ ಆರ್ಡರ್ ಮಲ್ದಿ ನಾನು ಕಾಟನ್ ಮೆಟೀರಿಯಲೇ ನೆನ್ನು ಬುಡ್ದು ಒಂದು ಪ್ಯಾಂಟ್ ಮಾತ್ರ ಕಾಟನ್ ಮೆಟೀರಿಯಲ್ ಡಿಜ್ಜಿ ವೈಟ್ ಕಲರ್ ಅವು ಮಾತ್ರ ಕಾಟನ್ ಮೆಟೀರಿಯಲ್ ಡಿಜ್ಜಿ ಬೊಕ್ಕ ಪೂರ ಆರ್ಡರ್ ಮಲ್ದಿನ ಕಾಟನ್ ಮೆಟೀರಿಯಲ್ ಆ್ಯಂಡ್ ಒಂದು ಟ್ರೈ ಮಲ್ತದ ಎಂಕೆಂಚ ತೋಜನೊಂದು ಯಾನ್ ವೀಡಿಯೋದ ಅವೇ ವೇಟ್ ಪಂಡ ಆ ಡ್ರೆಸ್ ಆಯ್ನ ನೆಕ್ಸ್ಟ್ಗೆ ಪಾಡೊಂದು ಪೋತೆ ಆಂಡ್ ಒಂಜಿ ಪೇರ್ ಇತ್ತಂಡು ರಡ್ ಮೂಜಿ 4 5 आज 6 ड्रेस ಇತ್ತಂಡ ಐ ಹೋಪ್ ನಿಕ್ಲೆಗೆ ಇಷ್ಟ ಆದಪ್ಪು ಆಂಚನೆ ಬೊಕಂದುಲ ಅಂದೇನೆ ಅವರೆನ್ನ ಬ್ಲಾಗ್ ತೂದುಪ್ಪಾರ ಯಾನ್ ತೂ ಬೆಡ್ಶೀಟ್ಲ ಬರ್ತೇನೆ ಸಂತೆದ ಇದು ಈ ಡ್ರೆಸ್ ಫಸ್ಟ್ ತೋಜ ಆಯ್ತಾ ಅಂದೇನ ಅವರೆನ್ನ ಬ್ಲಾಗ್ಲ ಪಾಡಿತ್ತ ಪಂಡ ಜಾತ್ರೆದ ಬ್ಲಾಗ್ ಇತ್ತನತ ಆ ಬ್ಲಾಗ್ಲ ಪಾಡಿತ್ತೆ ಬೊಕ ಮುರಡಿ ರೀಸೆಂಟ್ ಅದು ಕೊಂಡನ್ ಜಾತ್ರೆ ಅನ್ನತ ಕೊಂಡನ್ ಜಾತ್ರೆಗೆ ಪೋನಾಗಲ ನಿನ್ನೆ ಪಾಡಿತ್ತೆ ಟ್ರೌಸರ್ ಎಂಡ ಒಂಜಿ ರಡ್ಡು ಮೂಜಿ ಪುನಿ ಆತಿ ಐಕ್ ಮುರಡಿ ಕೊಂಡನ್ ಜಾತ್ರೆ ಪೋನಾಗ ನೆನ್ ಪಾಡ್ದಿತ್ತೆ ಬೊಕ ಅಂದುಲ ಏನ್ ನಮ್ಮಗ್ ಬೊಡದು ಏನ್ ಜಾತ್ರೆಗಿಂದೆ ತರ್ಪದೀನಿ ಬೊಕ ನೆನ್ಲ ಒಂಜಿ 2 ಸತಿ ಪಾಡ್ದೆ ಪಂಡ ಆಲ್ರೆಡಿ ಪಂಡ ತಂದು ಯಾನು ಇತ್ತೇನ ವಿಡಿಯೋ ಮಲ್ಪನತ್ತು ಸುಮಾರು ಟೈಮ್ ಆಣದಿತ್ತದು ಅಂಚ ವಿಡಿಯೋ ಮಲ್ಪಕ ಅಂದು ಯಾನ್ ವಿಡಿಯೋ ಮಲ್ತೀನಿ ಬೊಕ ಕೂಡ ಒಂದ್ಸತಿ ಪಂಡ್ಲಕನೆ ಲಿಂಕ್ ಪೂರ ಡಿಸ್ಕ್ರಿಪ್ಷನ್ ಪಾಡ್ದು ಪ್ರೈಸ್ ಪೂರ ಸ್ಕ್ರೀನ್ ತೋಜವ ದಾಟ್ಸ್ ಇಟ್ ಫಾರ್ ಟುಡೇಸ್ ವಿಡಿಯೋ ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟ ಆಂಡತ ವಿಡಿಯೋ ಇಷ್ಟ ಆದಿತ್ತಂಡ ವಿಡಿಯೋಗು ಲೈಕ್ ಮನ್ಪುಲೆ ಚಾನಲ್ನ ಸಬ್ಸ್ಕ್ರೈಬ್ ಆದಿಜ್ಜರ್ನ ಆಯ್ನಾತ್ ಬೇಗ ಸಬ್ಸ್ಕ್ರೈಬ್ ಮನ್ಪುಲೆ ವಿಡಿಯೋ ತೂ ಒಂದುಲ್ಲಾರು ಸಬ್ಸ್ಕ್ರೈಬ್ ಮಲ್ತೊಂದಿಜ್ಜರಿ ಹೆಂಗ್ ಗೊತ್ತುಜ್ಜಿದ್ದ ಹೇಗೆಂದು ಬೇಗ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ್ಕ ವಿಡಿಯೋದ ಬಗ್ಗೆ ಅದ ಅನಿಸಿಕೆ ಎತ್ತಂಡ ನಿಕ್ ಲಿಂಕ್ ಕಮೆಂಟ್ ಸೆಕ್ಷನ್ ಪನೋಲಿ ಓಕೆ ಬೊಕ್ಕ ವಿಡಿಯೋ ಇಷ್ಟ ಆಂಡ ವಿಡಿಯೋ ಇಷ್ಟ ಆಯ್ ಜಾದ ಅನ್ನೋದಿತ್ತಲ್ಲ ಕಮೆಂಟ್ ಸೆಕ್ಷನ್ ಪನೋಲಿ ಪಾರ್ಟ್ 2 ಬೋಡಿತ್ತನಲ್ಲ ಹಿಂಗೆ ಕಮೆಂಟ್ ಸೆಕ್ಷನ್ ಕೇಳಲೆ ಆ್ಯಂಡ್ ಡೆಫಿನೆಟ್ಲಿ ಐ ಟ್ರೈ ಮೈ ಲೆವೆಲ್ ಬೆಸ್ಟ್ ಅಂಚ ಪೂರ ಪನಂದು ಈ ವಿಡಿಯೋ ನಿಡೆಗೆ ಎನ್ ಮಲ್ಪುಗ ತಿಕ್ಕಗ ಪೊಸತಿ ವಿಡಿಯೋದೊಟ್ಟಿಗೆ ಅಂಟಿಲ್ ದನ್ ಟೇಕ್ ಕೇರ್ ಬಾಯ್